ನಮಸ್ಕಾರ ಮತ್ತೆ ಪಿಂಚಲ್ಲ ಅರವತ್ತಿರಲ್ಲ ಏನೊಂದು ಸೂಪರ್ ಆದಿಲ್ಲ ನಿಖಿಲ ಸೂಪರ್ ಅದು ಪರಂದಿಂದೆ ಮಸ್ತ್ ದಿನ ಒಂದು ವಿಡಿಯೋ ಅಲ್ಪ ಅಂದೆ ವಿಡಿಯೋ ಮಸ್ತ್ ದಿನ ದಯಪಂಡ ಅದು ಇಂಟ್ರೆಸ್ಟ್ ಇರ್ತಿಜಿ ಬೊಕ್ಕ ಚೂರು ಅಗ್ರಿಕಲ್ಚರ್ ಮತ್ತೆ ಬೇಲೆ ಬಿಸಿ ಇತ್ತೆ ಬೊಕ್ಕ ಬೇರೆ ತಲುಪಲ್ಲಿ ಬಿಸಿ ಇತ್ತೆ ಬೊಕ್ಕ ದೂರೆಲ್ಲ ತಿರ್ಗಾರೆ ಮತ್ತೆ ಬೋರ್ ಆಯ್ಜಿ ಅಂಚ ಸೊ ಇನಿ ಒಂಜಿ ಏನೊಂಜಿ ಕುಡೊಂಜಿ ಸೈಡ್ ಒಂದು ಮಲ್ದೆ ಅಗ್ರಿಕಲ್ಚರ್ ಪಂಡ ಒಂಚೂರು ಬೇತೆ ಸ್ಟೈಲ್ ಮಲ್ದೆ ಅವೇನು ನಿಕಲ್ ಎಗ್ ಇಂಟ್ರೊಡ್ಯೂಸ್ ಮಲ್ಪದೆ ಒಂದು ನಾರ್ಮಲ್ ಮಾತಿರೆಂಚ್ ಅಲ್ಪ ರಂಚನೆ ಮಲ್ದಿನಿ ಒಂದು ಮನೋಲಿ ಓಕೆ ಒಂದು ಒಂಚೂರು ಡಿಫರೆಂಟ್ ಆದ್ ಮಲ್ದಿನಿ ನೆಟ್ ಬಾರ್ದು ಪಂಡ ನಮ ಲತ್ತಂಡೇನಿ ಅಪ್ಪಲ ಎಂಚ ಅಲ್ಪ ನಿಕ್ ಲಾಸ್ಟ್ ಏನ ವಿಡಿಯೋಲಿ ಇಡ್ತು ಒಂದು ಪುಲಿ ಅಡಾರು ಮತದ ಇದು ಪಲ್ತದಿತ್ತು ಬಟ್ ಒಂದಂಚತ್ತು ಒಂದೊಂಚೂರು ಚೇಂಜ್ ನೆಟ್ ಬಾರ್ದು ಬೊಕ್ಕ ಒಂದು ಫುಲ್ ಆರ್ಗಾನಿಕ್ ಪಂಡ ಓಯ್ ಒಂದು ಕೆಮಿಕಲ್ಸ್ ಪಾಡಂದು ಫುಲ್ ಕಿದೆತ ಮತ್ತು ಗೊಬ್ಬರ ಪಾಡ್ದೆ ಮಲ್ದಿನಿ ಒಂದು ಬೆಂಡೆ ನಿಕಲು ಆಲ್ರೆಡಿ ತೂದಿತ್ತಾರೆ ಇನ್ನು ಸುಮಾರು ವಿಡಿಯೋಲಿ ಸೇ ఉంది ಓಕೆ ಒಂದು ನಿಕಲು ಟೀಸರ್ ಒಂದು ಎನ್ನಲೆ ಫುಲ್ ಫಿಲ್ಮ್ದು ಒಂಜಿ ಅಗ್ರಿಕಲ್ಚರ್ ಪಾರ್ಟ್ ಪೆಂಡಿಂಗ್ ಉಂಡು ಅವು ಈ ವರ್ಷದ್ದು ನೆಕ್ಸ್ಟ್ ಇಯರ್ ತೋಪಾವೆ ಐ ಥಿಂಕ್ ಒಂದೆನ್ನ ಈ ವರ್ಷದ ಲಾಸ್ಟ್ ವಿಡಿಯೋ ನಂದು 2021 ಲಾಸ್ಟ್ ವಿಡಿಯೋ ದುಪ್ಪು ಯಾರು ನಿಜ ಫಾಗ್ ಕಾತೊಂದಿತ್ತೆ ಇಂಚ ಫಾಗ್ ಆ್ಯಪ್ ಒಪ್ಪುಂಡು ಆನೆ ಒಂಜಿ ವಿಡಿಯೋ ಮಲ್ಪಕಂದು ಅವು ಇನಿ ಎತ್ತುಡು ಅವೇ ಬಾರಿ ಖುಷಿತ ವಿಷಯ ಓಕೆ ನಾನೊಂಜಿ ನೆಡ್ದು ಮಲ್ಲ ಪಂಡವಂತೆ ತುಕ ಏನಂದ ಎಂತ ಪನ್ಪುಜಿ ಮುಲ್ಪಲ್ಲ ನಮ್ಮ ಇಲ್ಲ ಮತ್ತೆ ಬರಂದಿತ್ತನ ಕಲೆ ಗೊತ್ತುಂಡು ಆಲ್ರೆಡಿ ಗೊತ್ತುಪ್ಪನ ಕಲೆಗೆ ಅವೆಲ್ಲ ತೋಪ ಏನಾದ್ರು ಬೇಗೋಡು ಅವು ಇನ್ ಪ್ರೊಸೆಸ್ ಪಂಡೊಂಜಿ 20% ಮಾತ್ರ ಕಂಪ್ಲೀಟ್ ಆಗಿ ಸೊ ಅವೆಲ್ಲ ನಿಗುಲು ತೂವಲಿ ಬಕ್ಕ ಯಾರು ಪಂಡ ವಿಡಿಯೋ ಪಂಡ ಸೆಟ್ ಓಕೆ ಜಾಸ್ತಿ ಯೂಟ್ಯೂಬ್ ಮತ್ತು ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಟೈಮ್ ತಿಕ್ಕೊಂದಿಜ್ಜಿ ಕಂಟೆಂಟ್ ಅಂಡಲ್ಲ ಏತ್ಲ ಮಲ್ಪುಂಡ ಅಗ್ರಿಕಲ್ಚರ್ ಬೇಸ್ಡ್ ವಿಡಿಯೋನೇ ರಾಶಿ ಮಲ್ಪಲಿ ಬಟ್ ಹಿಂಗೆ ಟೈಮ್ ತಿಕ್ಕೊಂದಿಜ್ಜಿ ಅಂಚ ಅದು ಮಲ್ತೊಂದಿಜ್ಜಿ ತೂಕ 2022 ಟಂಡಲ ಒಂಜಿ ಮಂತ್ಲಿ ಒಂಜೊಂಜಿ ವಿಡಿಯೋ ಅಂಡಲ್ಲ ಬಿಡ್ರೆ ಟ್ರೈ ಮಲ್ಪೆ ಬೊಕ್ಕ ರ್ಯಾಪ್ ಶಾರ್ಟ್ ಫಿಲ್ಮ್ ಗೊತ್ತುಜ್ಜಿ ಮಲ್ಪೇನ ಇಜ್ಜಿ ಅಂದು ಅವು ಪಂಡ್ರೆ ಆಪುಜಿ ಓಕೆ ಮಲ್ಪುಜಿಂದೆ ಮನ್ಪುಜಿ ಮಲ್ಪರ್ಲೆ ಅವು ವಿಡಿಯೋ ಇಷ್ಟನ ಲೈಕ್ ಮಲ್ಪಲಿ ಇಷ್ಟ ಜನ ಡಿಸ್ಲೈಕ್ ಮಲ್ಪಲಿ ಎಂಚಿತ್ತನೆ ಅಗ್ರಿಕಲ್ಚರ್ ಬೇಸ್ಡ್ ವಿಡಿಯೋಲೇನೆ ನಾನಂತ ಜಾಸ್ತಿ ಬಿಡ್ಪೆ ಅಗ್ರಿಕಲ್ಚರ್ ಬೇಸ್ಡ್ ವಿಡಿಯೋ ಬೋಡಿತ್ನಕುಲು ಸಬ್ಸ್ಕ್ರೈಬ್ ಮಲ್ದು ಜಾಡಿತ್ತೇನೆ ರವರವ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂದು ಎತ್ತು ಟೈಮ್ ಆಂಡ್ ಬನ್ನಾಗ ಒಂಜಿ 25 days ಅನ್ ಒಂದು ನಡ್ದು ನಮ್ಮ ಕೋಲ ಮತ್ತು ಆಯ್ನ ಬೆರಿಟ್ ನಡ್ನಿ ಒಂದು ನಾನೊಂಜಿ 10 days ನೆಟ್ ಉಂದಾಪು ಏನ ಮನ್ನಗೆ ಲತ್ತಂಡೆ ಆಪು ಮುಲ್ಲಿಗಲ್ ತೂವಲಿ ಓಕೆ ಒಂದು ಪೂ ಬಿಡ್ರಿ ಆತನು ಸೊ ಒಂದೆಟ್ಟು ಲತ್ತಂಡೆ ಆಪು ಓಲ ಒಂಚೂರು ಪ್ರೊಸೆಸಿಂಗ್ ಸ್ಲೋ ದಾನಿ ಬನ್ನಾಗ ಇತ್ತ ಒಂದು ಮತ್ತು ಒಂಜೇ ದಿನ ನಡ್ತೀನಿ ನಾನು ಒಂದು ಕಿಂಜ ಉಂಡು ಅವಂತೆ ಮಲ್ಲ ಉಂಡು ಅದಕ್ಕೆ ರೀಸನ್ ಏನು ಬನ್ನ ಮುಲ್ಪದ ಮಣ್ಣದ ಕಂಟೆಂಟ್ ಪಂಡ ಕ್ಯಾಲ್ಸಿಯಂ ಕಮ್ಮಿ ಉಂಡು ನೆಟೆ ಕ್ಯಾಲ್ಸಿಯಂ ಕಮ್ಮಿ ಉಂಡು ಬನ್ನಾಗ ಒಂದೇ ಸ್ಟ್ರೈಟ್ ನಿಖಲ್ ಅವಲ್ ತೂವಲಿ ಏತ್ ಕಲ್ಲು ಉಂಡು ಸೊ ಮುಲ್ಪ ಒಂದೆತ್ತ ಇಟ್ಲಂಚಿನ ಅದೇ ಕಲ್ಲು ಉಂಡು ಬೇರು ಮಾತು ಅಡಿಗೆ ಪೋಪುಜಿ ಅವೇ ಒಂದೆತ್ತ ಸ್ಟ್ರೈಟ್ ಡೇ ನಿಖಲು ಮೂಲ್ ತೂವಲಿ ಅವಳು ಏತ್ ಫಜೀರ್ ಉಂಡು ತೂಲೆ ಸೊ ದಾಪಂಡ ಫಜೀರ್ ಮಾತ ಜಾಸ್ತಿ ಬರ್ಪುನ ಅಲ್ಪ ಒಂದು ಲಂಚಿನಿ ರಪಕ್ಕ ಮಿತ್ತು ಬರ್ಪ ಒಂದು ಲೆಕ್ಕ ಓಕೆ ವಿಡಿಯೋ ಇಷ್ಟ ಅಂದೇನು ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ತಂದಲ್ಲ ಪ್ರಯೋಜನ ಜಾತಿತ್ತೆ ಏನೋ ಬೋಟಂಡಲ್ಲ ಮಲ್ಪಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ಸಿ ಇನ್ ನೆಕ್ಸ್ಟ್ ವಿಡಿಯೋ